ಹಾಯ್ ಹಲೋ ಆ್ಯಂಡ್ ನಮಸ್ಕಾರ. ನಮ್ಮ ಟಿವಿನ ತೂಪುನಂಚಿನ ಮಾತಾ ವೀಕ್ಷಕರಿಗೆಲ್ಲ ಆತ್ಮೀಯವಾನಿಂಚಿನ ಸ್ವಾಗತ. ಸೊ ಡೈರಿ ಡೇ ಬಲೆ ತೆಲಿಪಾಲೆ ಕಾರ್ಯಕ್ರಮ ತೂತುದು ತೆಲಿತುದು ಬಂಜಿವೇನ ಮಾತಾ ಓಲ್ಡ್ ಸ್ಟೋರಿ ಅಂಡ್ ದ ರೀಸೆಂಟ್ ಸ್ಟೋರಿ ನ್ಯೂ ಸ್ಟೋರಿ ದಾದ ಪಂಡ ಡೈರಿ ಡೇ ಬಲೆ ತೆಲಿಪಾಲೆದ ರಡ್ಡನೇ ಇನಾಮದೊಟ್ಟಿಗೂ 50,000 ಪ್ರೈಸನ್ ಪತಂ పోయినట్లు ಇತ್ತೆ ದಾದ ಮಲ್ತಂದಿಲ್ಲರು. ಸೊ ಬರ್ಸದೊಟ್ಟಿಗೂ ತೆಲಿಕದ ಬರ್ಸನ್ ನಮಕ್ ಕೊರ್ನಂಚಿನ ನೆಲ್ಲು ಪೆರುಮಣ್ಣೂರು ಮೆರ್ನ ಸಾರಥ್ಯದ ತೆಲಿಕೆ ಗುಡ್ಲ ತಂಡ ದಾದ ಮಲ್ತಂದುಂಡು ಸಕಲ್ ಮುನೋಲ ಉಳ್ಳೇರು ನಮ್ಮ ನಾಟಕ ಬಲ್ಲಿ ಅಕಲ್ ದಾದ ಮಲ್ತಂದುಳ್ಳೇರು 50,000 ದಾದ ಮಲ್ತೇರು ತೂಕವಲ್ಲಿ ದಾದ ಗೊತ್ತು ನಮ್ಮೇರೆ ಬಂಡ್ಲೆ ಎಂಕುಂಡತೆ ಕಡಲದಡಿಯ ದಾಂಡಿಗ ಬೌಲರ್ಗಳ ದುಸ್ವಪ್ನ ಚೆನ್ನಿನ ರುಂಡವನ್ನು ಚೆಂಡಾಡಿದ ದಾಂಡಿಗ ಅಂದ ಬಕ್ಕ ಕ್ರಿಕೆಟ್ ವಲ್ಲಭ ಕ್ರಿಕೆಟಿನ ಎಲ್ಲ ಬಲ್ಲವ ಈಟ್ ಮಾದ ಪ್ರಶಸ್ತಿ ತೆಗೆದಿರ ಇರೆಗೆ ತಿಕ್ಕದಿಜಿ ತಿಕ್ಕೊಡೊಂದು ಆಸೆ. ಸೊ ವೀಕ್ಷಕರೇ, ನಮ್ಮ ತೆಲಿಗೆ ಗುಡ್ಲ ದಾದ ಮಲ್ತುಂಡು ಯಾನಂತೂ ಫುಲ್ ರೌಂಡ್ ಹಾಕಿ ತೂದಾಂಡು. ಸೊ ಫೈನಲಿ ವಿ ಗಾಟ್ ದಿ ಆನ್ಸರ್. ಅಕಲ್ ದಾದ ಮಲ್ತಂದುಲ್ಲೇರ್ ಬಂಡ ಬೌಲರ್ಗಳ ಅದು ಸ್ವಪ್ನ ಆ್ಯಂಡ್ ಒಡೆಬಡಿಯ ದಾಂಡಿಗ ಮಾತಾ ನಮ್ಮ ಸ್ಕಿಟ್ಟಡ್ ಬಂತೇರು. ಬಟ್ ಎಕ್ಸಾಕ್ಟ್ಲಿ ಅಕಲ್ ದಾದ ಮಲ್ತಂದುಲ್ಲೇರು ಟಾನ್ ಟಾನ್ ಟಡಾನ್ ಟಾನ್ ಟಡಾನ್ ಟಾನ್ ಟಡಾನ್ ಟಡಾನ್ ಟಡಾ ಎಕ್ಸಾಕ್ಟ್ಲಿ. ಸೊ ಅಕಲ್ ಕ್ರಿಕೆಟ್ಗೆ ಬಂದಿಲ್ಲೇರು. ಸೊ ಅಕಲ್ದ ಬಂದು ಪಾತರ್ಗವಲ್ಲ ಅಕ್ಲೆ ಖಂಡಿತವಾದ್ಲ ಗೊತ್ತು ನಮ್ಮ ಬೈದ. ಸೊ ದಾದ ಮಲ್ತುಲ್ಲ ಬಂದು ಪಾತರ್ಗ. ಸೊ ದಾದ ಮಲ್ಪರ್ ತೂಕವಲೆ. ಸೊ ಲೆಟ್ಸ್ ಫಾಲೋ ಮಿ. ಸೊ ವೀಕ್ಷಕರ, ಕಡಲ ತಡಿಯ ದಾಂಡಿಗ ನಮ್ಮ ಆಲ್ವಿನ ಮುಟ್ಟುಕೊಳ್ಳೇರಿ. ಸೊ ಫೀಲ್ಡಿಂಗ್ ಮಂತಂದಲ್ಲೇರು ಪಾತರ್ಗ. ಸರ್ ಎಕ್ಸ್ಕ್ಯೂಸ್ ಮೀ. ಸೊ ಎಂಚಲ್ಲರಿ ಯಾರು ಹುಷಾರಿಲ್ಲ. ಸೊ ನಮ್ಮ ಇರ್ನ ಸ್ಕಿಟ್ ಬಲೆದಲ್ಲಿ ಬಲೆ ತೂತ ಕಡಲ ತಡಿಯ ದಾಂಡಿಗ ಬೌಲರ್ಗೆಲ್ಲ ದುಸ್ವಪ್ನ. ಬಟ್ ಬೌಲರ್ಗೆಲ್ಲ ದುಸ್ವಪ್ನ ಫೀಲ್ಡಿಂಗ್ ಮಂತಂದಿಲ್ಲ ರೀ. ಸೊ ಈರು ಅವಾಗ ಇರ್ನ ಲೈಫ್ ಉಡುಪ್ ನಂಚು ನಂಜು ಪಾಠದಿಂದ ತಂದೆ ಸ್ಕಿಟ್ ಮಂತೀನಿ 100% ಐಟ್ ಡೌಟ್ ಐಜಿ. ಓಕೆ ಈರು ಹೊರಿಯ ಪಾತ್ರನೇ ಅವಜಿ ಕೂಡ ರಡ್ಡು ಮೂರ್ತಿಲು ಒಲ್ಲೇರು ಉಳ್ಳೇರು ನೆಲ್ಲು. ಓಕೆ ವಿ ಗಾಟ್ ನೆಲ್ಲು. ಎಂಚಲ್ಲರು ಓಕೆ ರಡ್ಡು ಮೂರ್ತಿ ಅಂಡು ಮೂಜಿ ಯಾನ್ ಆರಾಮದು. ಸೊ ಮೂಜಿನ ತ್ರಿಮೂರ್ತಿ ಒಲ್ಲುಂಡು ಶಶಿ. ಎಸ್ ಓಕೆ. ಸೊ ಇಡೀ ಕ್ರಿಕೆಟ್ ಟೀಮ್ ಉಂಡು ನಮ್ಮೊಟ್ಟಿಗೂ. ಬಟ್ ಐತ ಮೂಜಿ ಮೇನ್ ಪ್ಲೇಯರ್ ನಕ್ಲು ಡೈರಿ ಡೇ ಬಲೆ ತೆಲಿಪಾಲೆಗೆ ಬರ್ತದು ಒಂಜಿ ಪರ್ಫಾರ್ಮೆನ್ಸ್ ಕೊಡ್ದು ಒಂದ್ ಜೊತೆ ಕೆಲವು ಪರ್ಫಾರ್ಮೆನ್ಸ್ ಕೊಡ್ದು ನಮ್ಮನ್ನು ತೆಲಿಪಾಯಿ ನಕ್ಲು. ಸರ್ ನಮಸ್ಕಾರ. ಸಾರ್ ಫೀಲ್ಡರ್ ಆದಿತ್ಯರು, ಮೇರಿ ಕೀಪರ್ ಆದಿತ್ಯರು, ಈರ್ ದಾದ ಆದಿತ್ಯರು ಕೀಪರ್ ಫೇವರಿಟ್. ಓಕೆ. ಸೊ ವೀಕ್ಷಕರೇ, ಹೆಂಗ್ ಮಸ್ತ್ ಖುಷಿ ಆಗುಂಡು ದಾಯಕ ಬಂಡ ಫಸ್ಟ್ ರೀಸನ್ ದಾಯಕ ಬಂಡ 50,000 ಪತ್ತೊಂಬೋದು 10ನೇ ಎಜ್ಜಾಂಡು ಮಸ್ತ್ ಭಂಗ ಬರ್ತದೆ ತಿಕ್ಕಿರ್ ಮೇಗ್ಲಿ. ಸೊ ನೆಲ್ಲು ಬಾಯ್ ಫಸ್ಟ್ ಆಫ್ ಆಲ್ ಇಡೋ ಕ್ವೆಶನ್. ಸೊ 50,000 ತಿಕ್ಕೊಂಡು ಸೆಂಡ ಪಂದಿತ್ತಾರೆ ಪಾಟೆಗೆ ಲೆಪ್ಪ ಬಂದು ಬಟ್ ದಾಯ ಮರತಾರೆ ಈರ್ ದಾಯಗ 50,000 ಹೈಲೈಟ್ ಮಾಡ್ತದಲ್ಲ ಅಂದಾಜ ಒಂದಿಜಿ ಎಂಕ್ಲೆಗೆ 50,000 ಜಾಸ್ತಿ ಆ ರಡ್ಡನೆ ಪ್ಲೇಸ್ ಎಂಕಲ್ ಪತ್ತೊಂದು ಬರ್ತದಲ್ಲೇ ನಿಜವಾದ ಹಾರ್ಟ್ಲಿ ಪನೊಂದುಲ್ಲ ಎಂಕಲ್ ಮಲ್ತಿನ ಮಲ್ಲ ಅಚೀವ್ಮೆಂಟ್ ಮಸ್ತ್ ಖುಷಿ ಆಗೊಂದುಂಡು. ದಾಯಕ ಬಂಡ ಎಂಕಲ್ನ ಮಾತೃಭಾಷೆ ಕೊಂಕಣಿ ತುಳು ಭಾಷೆನ ಎಂಕಲು ಬೊಕ್ಕ ಕಲ್ತಿನಕಲು ಅಂದಿನ ನಾನು ಸುರೂತ್ತ ಎಂಕಲ್ನ ಆಡಿಷನ್ ರೌಂಡ್ಸ್ ಇಡ್ಲ ಪಂಡದಿತ್ತೆ ಅಂಚಾದುಪ್ಪನಾಗ ಮಸ್ತ್ ಖುಷಿ ಆಗೊಂದು ಬಂಡ ಆತ್ಮಲ್ಲ ಒಂಜಿ ವೇದಿಕೆ ಹಿಡ್ದು ಎಂಕಲ ರಡ್ಡನೇ ಸ್ಥಾನವನ್ನು ಪತ್ತೊಂದು ಬೈದ ಪಂಡದಾನಾಗ ಎಂಕಲು ನಿಜವಾದ್ಲ ಶ್ರೀಯುತ ವಿಜಯನಾಥ ವಿಠಲನಾಥ್ ಶೆಟ್ರೆಗ್ ಬೊಕ್ಕ ಆ ಪ್ರತಿಭೆನ ಅಲ್ತಿರ್ದು ಬೊಕ್ಕ ಜನಕ್ಲೆಗೆ ಎತ್ತಾಯನ ನಮ್ಮ ಟಿವಿದ ಶಿವಶರಣ್ ಶೆಟ್ರೆಗ್ ಸ್ಪೆಷಲ್ ಥ್ಯಾಂಕ್ಸ್ ಮಾಡೋಡ ಹಾಕೊಂಡು. ಖಂಡಿತ ನಿಕ್ಲಂತೂ ಮಸ್ತ್ ತೆಲಿಪಾದರು ಮಸ್ತ್ ಮಿಸ್ ಆಗೊಂದು ನಿಕ್ಲು ಇಜ್ಜಂದೈತೆ ವಾರಗೊರ ಆ್ಯಂಡ್ ಅಕ್ಕೂಡ ಆಯ್ಕೆ ದುಂಬು. ಸೊ ಈ ರೀತಿ ಪಂಡರೆ ನಿಕ್ಲು ಕೊಂಕಣಿ ಮಾತೃಭಾಷೆ ಅಲ್ಲ ತುಳುಟು ಬತ್ತದ ತುಳುತ ಕಾರ್ಯಕ್ರಮದ ಸೆಕೆಂಡ್ ಪ್ರೈಸ್ ವಿನ್ ಆತಾರೆ. ಹ್ಯಾಟ್ಸ್ ಆಫ್ ಹ್ಯಾಟ್ಸ್ ಆಫ್ ಹ್ಯಾಟ್ಸ್ ಆಫ್ ದಾಕ ಮಾಡ ಒಂಜಿ ಕುಸಾಲ ವಿಷಯ ಹತ್ತು ತುಳು ಪಾತ್ರನಾಗ್ಲಿ ಈತ ಜನ ಒಪ್ಪನಾಗ ಒಂದು ತುಳು ಭಾಷೆದ ಒಂದು ಮಹಿಮೆ ಅಂತ ಪನೊಲಿ. ಸೊ ನಿಕ್ಲು ಆತ್ ಮೋಕ್ಯಮ್ ಅಂತದ್ದು ಐಟ್ ಪರ್ಫಾರ್ಮೆನ್ಸ್ ಕೊರಿಯಾರ ಐಟ್ ಸೆಕೆಂಡ್ ಪ್ಲೇಸ್ ಅವು ಕುಸಾಲ್ ಹತ್ತದ ಯಾಕೆ ಮಣ್ಣ ಇವತ್ತೋ ತಂಡೋಲ್ ಬತ್ತದು ಐಟ್ ರಡ್ನ ಬಹುಮಾನ ಪಡೆತಾರೆ. ಕಂಗ್ರ್ಯಾಚುಲೇಷನ್ಸ್. ಓಕೆ. ಸೊ ಅಂಚನೆ ನಮ್ಮ ಲೆಫ್ಟ್ಗೆ ಬತ್ತನ ಅಯ್ಯೋ ಸ್ಟೇಜ್ ಹಿಡಿతున్నాಣ ವಾಣಮನೆ ರೈಸ್ ಆವೇರು. ಬಟ್ ಇತ್ತೆ ತುನ್ನಾಗ ಆ ರತ್ತೇ ನಾಪುಡು ಬರ್ತಲೆ ಒವೇ ಟೀಮ್ ಆದುಪ್ಪು. ಸೊ ಎಂಕ್ಲ ಯಾನು ಎಸ್ಪೆಷಲಿ ಪಿದೇ ಪೋನಾಗ ಕೆಲವು ಬಂದು ಪೇರೊಂಜಿ ನಮ್ಮ ಮಿಜರ್ದ ಟೀಮ್ ಆಡ ಗಾಲಿಪಟದ ಕ್ಲೆಂಚುಲ್ಲಿ ಇರ್ಬಂದು. ಬಟ್ ಇರ್ನ ಈ ಟೀಮ್ದ ಸ್ಪೆಷಾಲಿಟಿ ದಾದ ಮಾಡಿ ನಾನು ಒಡೆ ಪೋನಾಗಲ್ಲ
ಇರೇ ಗಂಟ್ಲೆ ಅಂದ ಅಕ್ಲೆ ಎಂಚೊಲ್ಲೇರು ಅಂತಾರೆ. ಸೊ ಇಟ್ಸ್ ಓನ್ಲಿ ಬಿಕಾಸ್ ಇರೋ ಡೈಲಾಗ್ ಒವೇ ಒಂಜಿ ಸ್ಕಿಟ್ ಆದುಪ್ಪು ಐಟ್ ಬರ್ಪುಂಡು. ఇరగంటలే ఎన్న పప్పై ఇరగంటలే ఎన్న దాలే జైట్ ఇరగంటలే యాన అరగిన మర్యాద కొర్పೆ ఇరగంటలే ముంగలికి డైలాగ్ ఇచ్చా ಅದು ಈರು ಬೋರ್ಡ್ನೇ ಪನ್ಪುನ ತೀರ ಕಂಟ್ರೋಲ್ ಇಚ್ಚಂದ್ರೆ ಬತ್ತು ಬೋಪುನು ఇరగంటలే అవి ననల That's fantastic. Iragantland. So that is fantastic. So Irege, ಮಾತಾ ತಂಡಕ್ಲ ಫಸ್ಟ್ ಪ್ರೈಸ್ ಬರೋಡು ನುಪ್ಪುಂಡು ಬಟ್ ಸೆಕೆಂಡ್ ಪ್ಲೇಸ್ ಯಾಪಲ್ಲ ಒಂದು ಜಿಲ್ಲೆಯ ಸಂಗತಿ ಅತ್ತೆ ಆತ ತಂಡೋಲ್ನದ ಎದುರು ರಡ್ನೇ ಪ್ಲೇಸ್ ಬೈದನೆ. ಸೊ ಒಂಜಿನೇ ಪ್ಲೇಸ್ ಬೈಜಿಂದ ಬೇಜಾರಾಣ ಅದು ರಡ್ನೇ ಪ್ಲೇಸ್ ಬೈದಿನ ಮಸ್ತ್ ಖುಷಿ ಆಂಡ್ರೆ ಇಜ್ಜಿ ಎಂಕ್ಲು ಖಂಡಿತವಾದಲ್ಲ ಫಸ್ಟ್ ಪ್ಲೇಸ್ಗೋಸ್ಕರ ಎಂಕ್ಲು ಮಸ್ತ್ ಭಂಗ ಬೈದ ಅಂತೂ ಸೆಕೆಂಡ್ ಪ್ಲೇಸ್ ಎಂಕ್ಲೆಗ್ ಖುಷಿ ಉಂಡು ದಯಪಂಡ ಎಂಕ್ಲ ಪ್ರಯತ್ನ ಮಲ್ತದ ಎಂಕ್ಲು ಅವತ್ತಂದು ಎಂಕ್ಲು ಕೊಂಕಣಿ ಪಾತೆರ್ನಕುಲು ಆ ಒಂಜಿ ತುಳುತ ವೇದಿಕೆ ಕುಸಲ್ದ ಬಂತ ಬಲೆ ತೆಲಿಪಾಲೆ ಐಟೊಂಜಿ ಎಂಕ್ಲು ಕ್ರಿಶ್ಚಿಯನ್ದಕುಲು ಪೋದು ಕೊಂಕಣಿ ಪಾತೆರ್ನ ಜನಕುಲು ಪೋದು ಒಂಜಿ ಸೆಕೆಂಡ್ ಪ್ರೈಸ್ ಗನ ಇದ್ದಿನ ಎಂಕ್ಲ ಮಲ್ಲಾತಿಗೆನೆ ಪನ್ಪೇನ್ ಆ ವಿಷಯ ಮಸ್ತ್ ಖುಷಿ ಉಂಡು ದಾಲ ಬೇಜಾರಿಜ್ಜ ಐಟ್ ಖಂಡಿತ ಫ್ಯಾಂಟಾಸ್ಟಿಕ್. ಸೊ ನನ್ನ ಲಾತ್ ತೆಲಿಪೋಡು ಎಂಕ್ಲೆಗೆ ಇತ್ತು ಬಟ್ ದಾದ ಮನ್ಪಲ್ಲ ಡೈರಿ ಡೇ ಬಲೆ ತೆಲಿಪಾಲೆ ಮುಗಿಡು. ಬಟ್ ಈ ಕಾರ್ಯಕ್ರಮದ ಮೂಲಕ ನನ್ನಾತ ತೆಲಿಪ ಒಂದಿಲ್ಲರು ಇರಡ ಒಂಚೂರು ಪಾತ್ರ ರಂಡು ಬೊಕ್ಕ ಬಟ್ ಲಾಸ್ಟ್ ಬಟ್ ನಾಟ್ ದ ಲೀಸ್ಟ್. ಸೊ ಎಲ್ಲ ಸುರು ಕಿರ್ನಂಜನ್ ಇತ್ತ ಮತ್ತು ಜಿಮ್ ಹೋದ ಒಂಚೂರು ಎಡ್ಡೆ ಆಯ್ತು ಆಮೇಲೆ. ಸೊ ಎಸ್ಪೆಷಲಿ ಬರೋಡ್ದಂಡ ಈರೆಗೆ ನಾನು ಫಸ್ಟ್ ಸ್ಟೇಜ್ ಇಟ್ಟು ತಿಕ್ಕನಾಗ ಒಂಚೂರು ಇರೋ ಸೈಜ್ ತೂತಿ ಅಂದ ಅದನ್ನ ಬಂದಿತ್ತೆ ಇರ್ ಮಲ್ತದ ಸರ್ ಅವು ತೂಕ ಬಗ್ಗ. ಸೊ ನಿಕ್ಲ ಟೀಮ್ಡು 3 ಜನ. ಸೊ ಐಟ್ ಏರೆಲ್ಲ ಕಮ್ಮಿ ಏರೆಲ್ಲ ಜಾಸ್ತಿ ಪಂಡ್ರಜ್ಜಿ 3 ಜನ ಸಖತ್ ಪರ್ಫಾರ್ಮೆನ್ಸ್ ಕೊಡ್ತಾರೆ. ಐಟ್ಲ ಫೈನಲ್ ಇರ್ ಬೈದಿನ ಅಂಚಿನ ಡಾಕ್ಟರ್ನ ವೇಷ. ಸೊ ಇರಾಗ ಎಂಚಾಂಡ್ ಓವರ್ ಆಲ್ ಈ ಜರ್ನಿ ಆಫ್ ಡೈರಿ ಡೇ ಬಲೆ ತೆಲಿಪಾಲೆ ಹಿಂಗೆ ಮಸ್ತ್ ಖುಷಿ ಆಂಡ್ ದಾಯಪಂಡ ಯಾನ್ ಇತ್ತೆ ತುಳು ಪಾತ್ರನಲ್ಲಿ ಬಾರಿ ಬಂಗದ ವಿಷಯ ಅವು ಪೋದು ತುಳು ತಕೊಂಡ ಎದುರು ಯಾನೊಂಜಿ ಆಕ್ಟ್ ಮನ್ಪಣಿ ಬಂಡ ಎಂಕ್ ಬಾರಿ ಬಂಗ ಹೊಂದಿತ್ತಂಡೆ ಯಾನು ಓಲ್ ತಪ್ಪು ಏನ ಅತ್ತ ಯಾನ್ ತುಳುಡು ಕನ್ನಡ ವಾತರುವೇನ ಎಂಕ್ ಬಾರಿ ಬಂಗ ಹೊಂದಿತ್ತಂಡೆ ಅಂಚ ಮದುಪ್ಪುನಗ ಯಾನೊಂಜಿ ಜನಕ್ಲೆನ್ ತೆಲಿಪಾರೆ ಆಣ್ ಮನ ಎಂಕ್ ಖುಷಿ ಉಂಡು ಐಕ್ ಕಾರಣ ಈ ಬಲಿ ತಲಿಪಾದೆ ಇತ್ತೆ ಓಲ್ ಪೊಂಡದ ಪನ್ಪೇರು ನಿಕ್ಕೊಂದು ಎಡ್ಡೆ ಆತನ ಅಂಚ ಒಪ್ಪನಾಗ ಬಾರಿ ಖುಷಿ ಆಗೊಂಡು ಎಂಕ್. ಸೊ ಈರೊಂಜಿ ಈ ತಂಡದ ಒಂಚೂರು ಎಕ್ಸ್ಪೀರಿಯನ್ಸ್ ನೆಟ್ಟಿಡ್ಲ ಅದನ್ನ ಏಜ್ ಇದೆ ನೆಟ್ಟಿಡ್ ಒಂಚೂರು ಎಲ್ಲಿ ಯಾರು ಸೊ ಯುವ ಕಲಾವಿದೆ ಅಂತ ಬನ್ಲಿ. ಬಟ್ ಈ 2 ಜನಟ್ಟು ಮೇಕಲಂತೂ ನೀನಿನಕ್ಲಿ ಏರಿರಕ್ಕೆ ಜಾಸ್ತಿ ನಿರೋನಿತ್ತರು ಏರಿರಕ್ಕೆ ಜಾಸ್ತಿ ಸಪೋರ್ಟ್ ಮಂತೊಂದಿತ್ತರು ಇದನ್ನ ಪೋಡಿ ಬಂದಿತ್ತರು ಈ 2 ಜನಟ್ಟು ಎಲ್ಲೂ ಬಾಯ್ ಅದು ಮೋಸ್ಟ್ಲಿ ಆ ವಿಷಯ ಬಂಡ ಯಾನ್ ರಂಗಭೂಮಿ ಬತ್ತಿ ಬಕ್ಕ ಏನ್ ಗುರು ಬಂದದ ಉಪ್ಪುಣಿ ಮುಕ್ಳು 2 ಜನ ಮಾತ್ರ ದಯಪಂಡ ಎಂಕ್ ಈ ರಂಗಭೂಮಿ ಕನೈನಾರು ಚಾನ್ಸ್ ಕೊಡ್ತಿನಾರು ನೆಲ್ಲು ಪೆರ್ಮನ್ನೋರು ಐಕ್ ಆರು ಕೊಡ್ತಿನ ಪಾರ್ಟ್ನ ಎಂಚ ಮಲ್ಪೋಡು ಯಾನ್ ಓಲ್ ಮಿಸ್ಟಿಂಗ್ ಮಲ್ತಂದುಲ್ಲೆ ಎಂಚ ಕರೆಕ್ಷನ್ ಮಲ್ಪೋಡು ಅವು ಮಾತ ಕಲ್ಪ ಹೊಂದಿತ್ತೇರು ಆಲ್ವಿನ್ ಸಿವೇಗಸ್ ಅಂಚದುಪ್ಪುನಗ ಯಾನ್ ಈ ಮುಕ್ಳು 2 ಜನ ಎನ್ನ ಗುರು ಆದಿದೆ ತೊಂದೆ ಯಾನ್ ಅಂಚಪ್ಪುನಗ ಆಕ್ಲು ನೆಂಡಲ ಎಂಕ ಒಂಜಿ ಇತ್ತೇನೆ ಪ್ರಾಕ್ಟೀಸ್ ಅವ್ನು ನೆಂಡಲ ಬೊಕ ಪರ್ಫಾರ್ಮೆನ್ಸ್ ಆಯ್ ಬೊಕ ಖುಷಿ ಆಂಡ ಅಪನ್ ಪೇರು ನಿನ್ನೆ ಮಂತ್ ನಡೀತೆ ಎಡ್ಡೆ ಆಣ ಬಂಡದೆ ಆತ ಮನ ಖುಷಿ ಲಾಭಣ ಎಂಗೆ. ಓಕೆ ಸೊ ನೆಲ್ಲು ಬಾಯ್ 2ನೇ ಪ್ಲೇಸ್ ಪನ್ಪುನ ಒಂಜಿ ಮಲ್ಲ ಸಂಗತಿ ಎನ್ನ ಮಟ್ಟಿಗೆ ನಿಕ್ಲು ನಮ್ಮ ಮಾತಿರಲ್ಲ ಮಟ್ಟಿಗೆ. ಸೊ ಆ ಒಂಜಿ ಮೂಮೆಂಟ್ ಇತ್ತು ನಾವು ಇಂಡಿ ಪಡೀಲ್ ಸರ್ ಒಂಜಿ ಅನೌನ್ಸ್ಮೆಂಟ್ ಮನ್ಪುನಂಚಿನ ಮೂಮೆಂಟ್ ಫಾರ್ ದ ಲಾಸ್ಟ್ ಮೂಮೆಂಟ್. ಸೊ ಇರಾಗ ಎಂಚಾಂಡೆ ಸೆಕೆಂಡ್ ಪ್ಲೇಸ್ ಬೈದನ್ ಪನ್ನಾಗ ಒಂಜಿ ಪಾತ್ರ ಮೂಲ ಪಂಡ್ರೆ ಇಷ್ಟಪಡಪೆ ದಯಪಂಡ ರಂಗತರಂಗ ಕಲಾವಿದರು ಪ್ರಶಂಸ ಅಕಲು ಇನಿ ಫಸ್ಟ್ ಪ್ಲೇಸ್ ಕೊನೋತೇರು ರಂಗತರಂಗ ಕಲಾವಿದರು ಯಾನ್ಲ ಆ ಟೀಮ್ ದೋರಿ ಕಲಾವಿದೆ ಏಪ ಸಂದೀಪ್ ಶೆಟ್ಟಿ ಉಪ್ಪುಜೇರು 6 ವಾರದ ನಡುಟು 6ನ ಬೇಲೆದ ನಿಮಿತ್ತ 6 ಉಪ್ಪುಜೇರು ಮೈಸೂರು ಉಪ್ಪೇರು ವಾರದ ನಡುಟು 6ನ ನಾಟಕಡು ಆಯಸ್ಸು ಬಗ್ಗೆ ಆವಡ್ ಲೆಕ್ಕಪಾಡುಡ್ಸಿ ನಾಟಕಡು ಯಾನ್ 6ನ ಪಾರ್ಟ್ ಮಲ್ದೊಂದುಲ್ಲೆ. ಸೊ ಎಂಕಲು ಒಂಜಿ ಟೀಮ್ ಇತ್ತಿ ಲೆಕ್ಕ ಇತ್ತ ಫಸ್ಟ್ ಏರೆಗೆ ಪೋಂಡಲ್ಲ ಎಂಕ್ಲೆಗಂತೂ ಸೆಕೆಂಡ್ ಬಂಡದ ಎಂಕಲು ಮನಸ್ಸು ಗಟ್ಟಿ ಮಲ್ತೊಂತ ಆ ನಿಖುಲ್ ಬೋರ್ಡ್ ಆ ವಿಡಿಯೋ ತೂಲೆ ಎಂಕಲು ಒಟ್ಟಿಗೆ ಸೆಲೆಬ್ರೇಟ್ ಮಾಡ್ತಾರೆ 2 ಟೀಮ್ ದಕುಲ್ಲ ಫಸ್ಟ್ ಪ್ಲೇಸ್ ದಕಲ್ಲ ಸೆಕೆಂಡ್ ಪ್ಲೇಸ್ ದಕಲ್ಲ ಎಂಕುಲು ಬೇತೆ ಪಂಡ ದಾಲ ತೊಚ್ಪದಿಜ ಅವರು ಒಟ್ಟಿಗೆ ಸೇರಿದ ಎಂಕುಲು 2 ಟೀಮ್ ದಕಲ್ಲ ಸೆಲೆಬ್ರೇಟ್ ಮಾಡ್ದ ಅಂಚ ಏನೆಟ್ ಎಂಕ್ ಈ ಸ್ಥಾನೋಡು ಎಂಕ ಮಸ್ತ್ ಖುಷಿ ಉಂಡು. ಓಕೆ ಸೊ ವೀಕ್ಷಕರೇ ಒಂಜೊಂಜಿ ವಿಷಯ ಮಾತ್ರ ರಿವೀಲ್ ಆಗುಂಡು. ಸೊ ಸಂದೀಪ್ ಶೆಟ್ಟರ್ನ ಬಗ್ಗೆ ಪನೋಡ್ದಾಂಡ ಈಸ್ ಅ ಫ್ಯಾಂಟಾಸ್ಟಿಕ್ ಆ್ಯಕ್ಟರ್. ಬಟ್ ಕೆಲವರ ಒಂಜಿ ವೇಳೆ ಕ್ವೆಶನ್ ಬತ್ತಂದಾಂಡ ಸಂದೀಪ್ ಶೆಟ್ಟಿ ಒಂಜಿ ವೇಳೆ ಇಜ್ಜಿಂದಾಂಡ ಸೊ ಅರ್ನ ಪಾಟ್ ಏರು ಮಲ್ಪುನು ಆ ಪ್ರಶ್ನೆಗೆ ಉತ್ತರ ತಿಕ್ಕೊಂದುಂಡು ನಮ್ಮ ನೆಲ್ಲೂ ಬಾಯ್. ಸೊ ಅಂಚ ಅದು ಕ್ಯಾಶ್ ಎಲ್ಲ ದಾಲ ಟೆನ್ಷನ್ ಯಾನ್ ಬರ್ಪುನ್ ಕ್ಯಾಶಿಗೆ ಕ್ಯಾಶ್ ದಾಲ ಟೆನ್ಷನ್ ಇಜ್ಜಿ 1 ಲಕ್ಷ ಹಾಕ್ಲೇಕ್ ಬೋಡು 50,000 ನಿಕ್ಲೇಕ್ ಬೋಡು ಅಣ್ಣ ಪೋಯ್ನು 1 ಜನ 1 ಲಕ್ಷ ಎಲ್ಲ ಎಂಚ ಸೆಲೆಬ್ರೇಟ್ ಮಾಡ್ದಾರೆ ಸುರುಟು ಎಂಕುಲು ಪಂಡಿತ್ತು ಎಂಕುಲು ಕಾಂಪ್ರಮೈಸ್ ಆಕ 75 ಪಟ್ ಕೇಂಡಿಜಿರ ಅಕ್ಕಲು
ಅಕ್ಕಲ್ ಕೇಂಡಿದ್ದಾರೆ ಅನೌನ್ಸ್ಮೆಂಟ್ ಆಯ್ ಪಕ್ಕ ಕೇಂಜರ ದುಂಬೆ ಕೇಂಡಿಜೇರಿ ಓಕೆ ಸೊ ಇದು ನಾಡ 75 ಏರೆಗ್ಲ ಬೇಜಾರು ಏರೆಗ್ಲ ಬೇಜಾರು ಇಜ್ಜಂಡು ಪಾರ್ಟಿ ಎಂಜಾಯ್ ಮಾಡ್ತಾರೆ ನಿಕ್ಲು ಸಪ್ರೇಟ್ ಮಲ್ತಾರ ಅಕ್ಕಲು ಸಪ್ರೇಟ್ ಮಲ್ತಾರ ಒಟ್ಟಿಗೆ ಮಲ್ತಾರ ಅಕ್ಕಲ್ ಆಲ್ರೆಡಿ ಆತನ್ ಪಾರ್ಟಿ ಅಂತೂ ಎಂಕಲ್ ಆತಿಜ್ಜಿ ನಾನು ಇತ್ತ ಪ್ರಿಪೇರ್ ಆವೊಂದುಲ್ಲ ಆತೆ ಎಲ್ಲೇ ಮಾತಾಡು ಇಲ್ಲೇ ಮಟ್ಟಾಡು ಸೊ ಖಂಡಿತ ಯಾನಂತೂ ಇಲ್ಲ ಸೊ ಬಂಗ ಆಪುಂಡ ಕ್ಯಾಮ್ರಾ ಮ್ಯಾನ್ ಪರೋಚ್ ಮಾಡ್ಬೇಡ ಇರ್ಬೋದು ಅಂತೂ ಕ್ಯಾಮರಾ ಒಂಚೂರು ತಿರ್ಗಾದಿನ ಎಡ್ಡೆ ಓಕೆ ಸೊ ಪ್ರಶಂಸಾ ತಂಡ ಫಸ್ಟ್ ಆದ ಆತಂಡು ಸೊ ಐತ ಪರ್ಫಾರ್ಮೆನ್ಸ್ ನಿಕ್ಲೆ ಖಂಡಿತ ಇಷ್ಟ ಆದಪ್ಪು ಸೊ ಅವು ಒಂಜಿ ವೇಳೆ ಅತ್ತನಾಡ ಸೊ ಬೇತೆ ಓ ಟೀಮ್ ಕೊಂಜಿ ಫಸ್ಟ್ ಹಾಫ್ ನಂಚಿನ ಕೆಪಾಸಿಟಿ ಇತ್ತನಂದು ಈರೆನ್ನುವಾರು ನಿಕ್ಲ ಬಿಡ್ದು ಅವು ಪಂಡ್ರೆ ಅಪ್ಪುಜಿ ದಾಯಕ್ ಪಂಡ ವರ ಒಂಜಿ ಟೀಮ್ದಾಗ ಎಡ್ಡೆ ಮಲ್ತೇರು ಪಂಡದನ ಹಾಕ್ಲ ಸೆಕೆಂಡ್ ಥರ್ಡ್ ಪರ್ಫಾರ್ಮೆನ್ಸ್ ಎಡ್ಡೆ ಅಪ್ಪುಜಿ ಐಟ್ ಎಂಕ್ಲೆಲ್ಲ ದಿತೊನಲಿ ಬೋಡಂಡ ಎಂಕ್ಲುಲ್ಲ ಫಸ್ಟ್ ಲಾಸ್ಟ್ ಮುಟ್ಟ ಎಡ್ಡೆ ಮಲ್ತದ ಅಂದ್ ಪನ್ಪುಜ ಅಂತ ಎಂಕ್ಲ ಪ್ರಯತ್ನ ಮಲ್ತದ ಕೆಲವು ಸಲ ಎಂಚಿನ ಪುರ ಪಂಡ ಮೂಲು ಬಲಿದೆಲಿಪಾಲ ಎಂಚಿನ ಹತ್ರ ಪಂಡ ಇನಿತ್ತ ರೌಂಡ್ ಮಿತ್ತು ಬೂರ್ಗ ಪಂಡ ಎಡ್ಡೆಡ್ಡೆ ಕಾನ್ಸೆಪ್ಟ್ ಫಸ್ಟ್ಗೆ ಪಾಡ್ದೇರು ಪೂರ ಫಸ್ಟ್ ರೌಂಡು ಸೆಕೆಂಡ್ ರೌಂಡು ಥರ್ಡ್ ರೌಂಡು ಪಾಡ್ದು ಲಾಸ್ಟ್ ಕಣಕ ಡಲ್ ಆತನು ಅಂಚಾದುಪ್ಪನಾಗ ರಡ್ಡು ಮೂಜಿ ಟೀಮ್ ಇತ್ತಂಡು ಬಕ್ಕ ಹಾಕಲ ಡಲ್ ಆತನು ಏನು ಪರ್ಟಿಕ್ಯುಲರ್ ವಾ ಟೀಮ್ ಅಂದು ಪಂಡ್ರೆ ಬೋಪುಜಿ ಅಂಚಾದುಪ್ಪನ ಅವು ಎಂಕುಲು ಉಪ್ಪೇರ್ಲೆ ಅವು ಅಂತೂ ಲಾಸ್ಟ್ಗೆ ಎಂಕುಲ ಪ್ರಯತ್ನ ನೋಡು ಎಂಕುಲು ಸೆಕೆಂಡ್ ಬೈದ ಬಣಿಪಿನ ಒಂಜಿ ಹೆಮ್ಮೆದ ವಿಷಯ ಓಕೆ ಎನಿವೇಸ್ ಏರ್ ಬರಡಿ ಏರ್ ಬರಂದು ಪಡ ನೆಕ್ಲಂತೂ ಸೆಕೆಂಡ್ ಪ್ಲೇಸ್ ಬತ್ತಾತನು ಸೊ ಪಾತ್ರ ನನಾತುಂಡು ಉಂತಾದ ಬಚ್ಚಾವ್ಜಿ ಸೊ ನನಾದ ಪಾತ್ರ ಕಥ ಬಾಕಿ ಉಂಡು ಸ್ಟೇ ಟ್ಯೂನ್